ನಿಜವಾದ ತೀರ ಬೋಂಡ ನಾಯಿ ತುಚ್ಚಿನಡ್ದು ಮರಳು ನಾಯಿ ತುಚ್ಚಿನ ಜಾಸ್ತಿ ಡೇಂಜರ್. ಅಣ್ಣ ಒಂಜಿ ವಿಷಯ ತುಲಿ ಮಾತ ಕೊಡ್ಲ ನಾಯಿದ ಎಚ್ಚರಿಕೆ ಅಂದ್ ಬೋರ್ಡ್ ಪಾಡ್ವೇರು. ಅಣ್ಣ ಮರಳು ನಾಯಿದ ಎಚ್ಚರಿಕೆ ಅಂದ್ ಓಲ್ಲ ಬೋರ್ಡ್ ಪಾಡ್ಜಿ. ಹಾಯ್ ಹಲೋ ನಮಸ್ತೆ, welcome back to Sandesh hands of YouTube channel. ಏರ್ ಮಾತ ಎಂಕ್ಲ ಚಾನಲ್ ನನ್ನಲ್ಲ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ದಯದೀದ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಎಂಕ್ಲ ನಾ ನೆಕ್ಸ್ಟ್ ವೀಡಿಯೋಸ್ ಅಪ್ಡೇಟ್ಗೆ ಬೋರ್ಡ್ ಅದು ಬೆಲ್ ಬಟನ್ ಒತ್ತು ನೇನು ಮರಪಚ್ಚಿ. ನಾಯಿ ಪನ್ಪಿನ ರಡ್ಡಕ್ಷರದ ಪ್ರಾಣಿಗೆ ನಾಲ್ ಕಾರ್. ಅಂಚನೆ ನರಮಣಿ ಪನ್ಪಿನ ನಾಲಕ್ಷರದ ಪ್ರಾಣಿಗೆ ರಡ್ಡು ಕಾರ್. ಅಣ್ಣ ಒಂಜಿ ವಿಷಯದಲ್ಲಿ ನಾಯಿಗೆ ನರಮಣಿ ಅರ್ದು ರಡ್ಡು ಕಾರ್ ಜಾಸ್ತಿ ತಿಂದಲ್ಲ, ನಾಯಿನ ನರಮಣಿಯ ಸಾಂಕೋಡು. ಮಾತನ ಮಂಡೆಡ್ ಬಲ್ತೊಂದು ಪುನ ಒಂಜೇ ಕ್ವಶನ್, ನಾಯಿ ಗುರ್ತದಕ್ಲೇನು ತೂನಗ ಬೀಲಾಡವನ್ ದಾಯಿ ದಾಯಿ ಗೊತ್ತುಂಡೆ. ಇದೆ ನರಮಣಿ ಏರಂಡಲ ಗುರ್ತದಕ್ಲೆ ತಿಕ್ಕಣ ದಾದ ಅನ್ಪೇರು ಕೈಯಾಡವೇರು. ಒಂಜಿ ವೇಳೆ ನಾಯಿ ಮಿನಿ ಕೈಯಾಡಾರ ಪೋಂಡ ಐಕ್ ಗ್ರಿಪ್ ತಪ್ಪುಂಡು, ಐಕ್ ಅವು ಬೀಲಾಡವನು. ನರಮಣಿ ಬಾಯಿಡ್ ಸುಮಾರು ಚಪಡಾಸ್ ಬುಡ್ಪೆ, ಜಾತಿ ಭೇದ ಪೆರಲ್ಲಿ ಸಮಾನತೆ ಬೋಡು ಅಂಚ ಇಂಚ. ಅಣ್ಣ ನಾಯಿಕನನಗ ಮಾತೆಲ್ಲ ಎಡ್ಡ ಜಾತಿದ ನಾಯಿ ಬೋಡುಂದೆ ಅನ್ಪೆ. ಅಲ್ಪ ಸಮಾನತೆ ಮಾತ ತೂಪುಜ, ಎಡ್ಡ ಬ್ರೀಡ್ದ ನಾಯಿ ಬೋಡುಂದೆ ಮಾತೆಲ್ಲ ತೂಪು. ನರಮಣಿ ನಾಯಿದ ಬೀಲದ ಕಟ್ ಮಲ್ಪೆರೆ ಶುರು ಅಂತಿ ಗೊತ್ತುಂಡೆ. ಆ್ಯಕ್ಚುಲಿ ನರಮಣಿ ನಾಯಿನ ಸಾಂಕಿನಿ ನಾಯಿ ನರಮಣಿ ಪಂಡಿಲಕ್ಕ ಕೇನೋಡು ಒಂದು ಒಂಜಿ ಸರಿ ನಾಯಿನ ಸರ್ತ ಜೆಪ್ಪೆರೆ వండిರಿ. ನಾಯಿ ಸರ್ತ ಜೆತ್ತನ್ ಪಂಡಿಲಕ್ಕ ಕೇಂಡ. ಅಣ್ಣ ಏತ ಸರ್ತ ಜೆತ್ತಂದಲ್ಲ ಐತ ಬೀಲ ಸರ್ತ ಯಾರ ಕೇಂಡಿಚು ಐಕ್ ನರಮಣಿ ದಾದ ಅಲ್ತೆ ಪಂಡಿಲಕ್ಕ ಕೇನ ನಾಯಿನ ಅಂಚೆನೆ ಬುಡ್ದು ಪಂಡಿಲಕ್ಕ ಕೇನಂದಿನ ಬೀಲನ್ ಕಟ್ ಮಲ್ತೆ. ಕೆಲವು ನಾಯಿ ಕೊರಪುನು ಜಾಸ್ತಿ, ಬೊಕ್ಕ ಕೆಲವು ನಾಯಿ ತುಚ್ಚುಂಡು. ಎರ ಬಂತೇರು ಕೊರೆಪುನ ನಾಯಿ ತುಚ್ಚುಜ್ಜಿಗೆ ಯಾನ್ ಟೆಸ್ಟ್ ಮಲ್ಪೆರೆ ಪೋತಿಜ್ಜಿ. ಓಲ ಇಂಚ ಮಂತಿನಂತಾತ ತುಚ್ಚಿನಾಗ ಕೊರೆಪುಜಿ ವಿಷಯ ಎಂದವು ಒಟ್ಟೊಟ್ಟಿಗೆ ಕಷ್ಟವು ತುಚ್ಚರ್ಲ ಕೊರೆಪೆರ್ಲ. ಅಂಚಂದು ಟೆಸ್ಟ್ ಮನ್ಪೆರೆ ಪೋಚಿ, ವೆಹಿಕಲ್ ಸೇಫ್ಟಿ ಮುಖ್ಯ. ಬೊಕ್ಕ ಕೆಲವು ಇಲ್ಲಲುಂಡತಿ ನಮ್ಮ ಗೇಟ್ ಪೊಗ್ಗೆರೆ ಪುರ್ಸತಿಜ್ಜಿ. ತುಚ್ಚುಂಡು ತುಚ್ಚುಂಡು ನಾಯಿ ಉಂಡು, ನಾಯಿ ನಾಯಿ ತುಚ್ಚುಂಡು ತುಚ್ಚುಂಡು ಹಾಯ್ ಜೋರುಳ್ಳಿ ಇಂಚ ಅರಬೈದಿಯಾರ ಸುರು ಅಂಟೆ. ನಾಯಿ ಮನಿ ಬಂದ ಜೆತ್ತು ನಾಯಿಡ್ದು ಜಾಸ್ತಿ ಮೊಕ್ಲು ಅರಬೈದಿ ಒಂದು ಪೇರು. ಬೊಕ್ಕ ಕೆಲವು ಇಲ್ಲಲ್ಲಿ ಕೇಟದಲ್ಲೇ ಪೋನಗ ನಾಯಿ ಕಾಯ್ತಾರೆ ಆಯ್ತಾರೆ ಬರೊಂದು ಪುಂಡು ತುಚ್ಚು ತುಚ್ಚುಜಿ ಅವು ದಾಲ ಅನ್ಪುಜಿ ಬಲಿ ದಾಲ ಅನ್ಪುಜಿ ಆಯ್ ಅಂದೆ ಒಂದು ತುಚ್ಚುಜಿ ದಾಲ ಅನ್ಪುಜಿ ಅಂದ್ ಮಾರ್ರೆ. ಅವು ನಾಯಿ ನಿಕ್ಲೇ ತುಚ್ಚುಜಿಂದು ಗೊತ್ತು, ಎಂಕ್ಲೆಗ್ ತುಚ್ಚುಜಿಂದು ವಾ ಗ್ಯಾರಂಟಿ ಅಂತ ಇಂದು ಪೋಡಿ ಪೋಡಿದ ಧೈರ್ಯ ಮಂತದ್ದು ಬತ್ತನ್ ಬತ್ತದಾನಗ ಒಂಜಿ ವೇಳೆ ತಾತದ್ದು ನಾಯಿ ಮಿನಿ ನಮ್ಮ ಕಾರ್ಗ್ ಬಾಯಿ ಬಾಂಡ ಕೂಡ ಇಲ್ಲದಕ್ಕಲ್ಲ ಡೈಲಾಗ್ ಆ ಅಂಚ ಮದ ಏರಗ್ಲ ತುಚ್ಚುಜಿ ಇರೆಗೆ ಸುರು ತುಚ್ಚು ಮೊಕಲ್ನ ಬೇರಡು ಎಂಕಲ್ ಹಾಸ್ಪಿಟಲ್ ಮುಟ್ಟ ಪೋದು ಇಂಜೆಕ್ಷನ್ ತೆತ್ತೊನ್ಲಕ. ತುಳು ಭಾಷೆಡ್ ಕೆಲವು ನಾನಾ ನಮ್ನೆದ ನೆರಡೆಲ್ಲ ಮಾತುಂಡು. ಐಟ್ ರಡ್ಡನೇ ಸ್ಥಾನಡ್ ಉಪ್ಪುನಂಚಿನ ನೆರಡೆ ನಾಯಿದ ಮಗ ಒಂಜಿನ ಸ್ಥಾನಡ್ ಹೋಗೊಂದು ಗೊತ್ತುಂಡತಿ ಐನ ಪಿರ ನಮ್ಮ ರಿಪೀಟ್ ಮಾಡಿ ನೋಡ್ಚಿ. ಈ ನೆರಡೆ ಉಂಡತಿ ಬಾಕಿದ ಕ್ಲಿಯರ್ ನೆರ್ನಲ ಮಲ್ಲ ವಿಷಯ ಆಪುಜಿ. ಕೆಲವು ಸಾರಿ ಕಾಮಿಡಿ ಉಂಡ ಅಮ್ಮೆರೆ ಮಗಕ ನೇರ್ಪುಂಡು ನಾಯ್ದ ಮಗ ಬಲ ಈ ವೈಕ್ಲ ಇಲ್ಲಡೆ ಬಲ ಅವ ಈಗ ಮಲ್ಪುವೆ. ಆ ಜನ ಮಗಕ್ಕೆ ನೇರ್ಪುಂಡು ಆತ ಆ ಜನಕ್ಕೆ ಆ ಜನನೇ ನೆರೋಣ ಅಂದ್ ಡೌಟ್ ಆಪುಂಡು. ಈ ಅಂಚ ನೆರ್ನಗ ನರಮಣಿಗೆ ಬೆಚ್ಚ ನಾಯಿಗೆ ಬೆಚ್ಚಾಪುಜಿ ದಾಯೆ ಗೊತ್ತುಂಡಿ? ಹಾಯ್ ಗೊತ್ತುಂಡು ಅವು ನಾಯಿದಾನೆ ಮಗೆ. ಕೆಲವರು ನಾಯಿಗಳ ನೆರ್ಪೇರು ನಾಯ್ದ ಮಗ ದೂರ ತಿನ್ಮೈ ಅಂಚಿನ ಕಲ್ಲ ಉಲ್ಲೇರು ದುಮ್ಮುಂಡತಿ. ನಾಯಿನ ಇಲ್ಲದ ರಕ್ಷಣೆಗೆ ಬೋಡಾದು ಸಾಂಕು ಅಂತೀರು ಎಲ್ಲ ಕಲ್ವೇರ ಬತ್ತನ ಕೊರೆ ಪೋಡೋದು ಇತ್ತಂಚತ್. ಇತ್ತ ಹೆಚ್ಚಿನಕ್ಲು ನಾಯಿನ ಪ್ರೆಸ್ಟೀಜಿಗೆ ಬೋಡಾದು ಸಾಂಕು. They ಇಂದು ಫಾರಿನ್ ನಾಯಿ 15 ಲಕ್ಷ ಕೊಟ್ಟು ತರಪಾದಿ. ಆಯ್ಕೆ ಕಾಂಡೆಗೆ ಬೇತೇನೆ, ಮಧ್ಯಾಹ್ನ ಬೇತೇನೆ, ಬಯ್ಯದ ಫುಡ್ ಬೇತೇನೆ. ಜೋಕ್ಲಡ್ದು ಜಾಸ್ತಿ ಪೊರ್ಲು ನಾಯಿನ ಸಾಂಗ್ ಒಂದು ಪೇರು ಅವಳು ಸೋಕಡು ತಿನ್ನೊಂದು ಜೊತ್ತೊಂದು ಬಲಿ ಬರೋದು ಮಾತ. ನಿಜವಾದ ನಾಯಿ ಏರಣ್ಣಲ್ಲಿ ಬೇತಗ್ಲು ಬತ್ತೆರ್ನ ಕೊರೆ ಪೋಡು. ಆಂಡ ಇತ್ತದಗೆಲ್ಲ ನಾಯಿಲು ಬಡವನಗ ಮಾತ್ರ ಕೊರೆ ಅಂಚಿನ ನಾಯಿಲ್ಲ. ಕೆಲವು ಇಲ್ಲದ ಉಲಾಯಿ ಪೋನಾಗನೆ ಕಮ್ಮೊಂದು ಕಮ್ಮೆನ ಬಂದಾಗನೆ ಗೊತ್ತಾಪ ನಾಯಿ ಇಲ್ಲಲ್ಲ ನಾಯಿ ಉಂಡು. ಬೊಕಲ ಮರಿಯಾಲಡು ಜಾಸ್ತಿ ಅಕಲು ಉಲೈ ಆಯ್ತದ ಅಕಲ ಮೂಂಕ ಐಕೆ ಸೆಟ್ ಆದಪ್ಪು. ಆಂಡ ನಮಕ್ ವರನೆ ಪೊಗ್ಗುನಾಗ ಉಲೈ ಬೋಡ ಪಿದೆ ಬೋಡ ಅಂದ್ ಕನ್ಫ್ಯೂಷನ್ ಆಯರ ಸ್ಟಾರ್ಟ್ ಆಪುಂಡು. ಈ ನಾಯಿ ಸಾಂಕಿನಕಲೆಗ್ ನಾಯಿದ ಮಿತ್ತ್ ಮೋಕೆ ಏಪ ಜಾಸ್ತಿ ಆಪುಂಡು. ಅವು ಏರಂಡಲ ಕಲ್ವೇರ್ ಬಣ್ಣ ಕೊರೆತ್ತುಂಡ ಅತ್ತಂಡ ನಮನ್ ರಕ್ಷಣೆ ಮಲ್ತುಂಡ ಅಪಗ ನಮಕ್ ಮೋಕೆ ಜಾಸ್ತಿ ಆಪುಂಡು. ಹೌದು ಉಮ್ಮಾನ್ ಇಂಚಪ್ಪ ಕೆಲವರಿಗೆ ಪಿಕ್ಚರ್ ತೂದ್ಲ ನಾಯಿದ ಮಿತ್ತ್ ಮೋಕೆ ಜಾಸ್ತಿ ಆತನಿಗೆ. ಬಾರಿ ಎಡ್ಡೆ ಫಿಲ್ಮ್ ಮಾತ್ರ. ಆಂಡ ದಾದ ಅನ್ಪುಂಡು ಮಾತೆರ್ಲ ಚಾರ್ಲಿ ಆಯರ್ಲ ಆಪುಜಿ, ಮಾತೆರ್ಲ ಧರ್ಮ ಆಯರ್ಲ ಆಪುಜಿ. ನಾಯಿದ ಮಿತ್ತದ ಮೋಕೆ ಅವು ಒಂತೆ ಬುಡ್ತಿತ್ತಂಡೆ ಆವುಜಿ. ಅವು ಇತ್ತಿನಾತ್ ಸಮಯ ಐನ್ ಪೊರ್ಲುಡು ತೂವೊನಡ. ಪೊಣ್ಣುಲು ವಾ ವಿಷಯಡ್ಲ ಪೊಣ್ಣು ಜಾತಿನ ಬುಡ್ದು ಕೊರ್ಪುಜೆರ್. ಆಂಡ ಒಂಜಿ ವಿಷಯ ತೂಲೆ, ಒಂಜಿ ವೇಳೆ ನಾಯಿ ಕಿನ್ನಿ ದೀನೆಟ್ ಪೊಣ್ಣು ಕಿನ್ನಿ ಜಾಸ್ತಿ ಇತ್ತಂಡ ಐನ್ ಓಲನಲ ದೂರ ಕೊಂದು ಬುಡ್ದು ಬಲ್ಲೆಂದು ಜಾಸ್ತಿ ಚೊರ ನೇ ಬೋಡದೆ ಅಲ್ಲ. ನಮ್ಮ ದೂರನಲ್ಲ ಬೈಕ್ ಪೋನಾಗ ಪುಚ್ಚ ಅಡ್ಡ ಬತ್ತಂಡ ಅಪಶಕುನ ಮನ್ಪೇರು. ಆಂಡ ನಿಜವಾದ ತುಯರ ಪೋಂಡ ಪುಚ್ಚ ಅಡ್ಡ ಬರ್ಪಿನ ಎಡ್ದು ನಾಯಿ ಅಡ್ಡ ಬನ್ನಗನೆ ಬೈಕ್ ಬೂಡ್ದಿನಕಲು ಜಾಸ್ತಿ. ನಾಯಿ ಅಡ್ಡ ಬತ್ತನ ಹತ್ರ ನಾಯಿಗೆ ತಾಕಂಡು ಬೊಕ್ಕ ಕೇನೋರ್ಚಿ ಬೊಕ್ಕ ಬೂರುನಿ. ನಿಜವಾದ ತುಯರ ಪೋಂಡ ನಾಯಿ ತುಚ್ಚಿನ ಎಡ್ದು ಮರ್ಲು ನಾಯಿ ತುಚ್ಚಿನ ಜಾಸ್ತಿ ಡೇಂಜರ್. ಆಂಡ ಒಂಜಿ ವಿಷಯ ತುಲಿ, ಮಾತ ಕೊಡ್ಲ ನಾಯಿದ ಎಚ್ಚರಿಕೆ ಅಂದ್ ಬೋರ್ಡ್ ಪಾಡ್ವೇರು. ಆಂಡ ಮರ್ಲ ನಾಯಿದ ಎಚ್ಚರಿಕೆ ಅಂದ್ ಓಲ್ಲ ಬೋರ್ಡ್ ಪಾಡ್ಜಿ. ಅವು ಊರು ಇಡೀ ತಿರ್ಗೊಂದು. ಆಂಡ ನಮ್ಮ ಏತೆ ಪನಡು ಎಂಚಿನನೆ ಪಾತೆರಡಿ ಕೆಲವು ವಿಷಯ ತೂನಗ ನರಮನೆಯಡ್ದು ಹೆಚ್ಚ ನಿಯತ್ ನಾಯಿ ತೊಯ್ಪೋ. ಕೆಲವೊಂದು ಸರಿ ನರಮನೆಗೆ ಸಮೇತ ನಮ್ಮ ಮಂದಿನ ಉಪಕಾರ ನೆನಪು ಪೂಜಿ. ಆಂಡ ನಾಯಿ ನಮ್ಮ ಹೊರ ನುಪ್ಪು ಬಾಂಡ ಸೈತಿನ ಮುಟ್ಟಲ ಇನ್ನು ಮರ ಪೂಜಿ. ಈ ನಿಯತ್ತು ಪನ್ಪಿನೇನು ನಾಯಿಡ ತೂದು ಕಲ್ಪೊಡು. ಆಯ್ನಡ್ದ ಹತ್ರ ಖಾಲಿ ನಾಯಿ ಸಾಂಕುನು ಮಾತ್ರ ಅತ್ತು ಐನ ಆತೆ ಪೊರ್ಲುಡು ತೂವನ್ಲೆ ಬೊಕ್ಕ ನಮ್ಮ ಸಾಂಕು ನಡೆದು ಬಾಕಿ ತಕ್ಲೆಗ್ ತೊಂದರೆ ಆವಂದಿಲಕ್ಕ ತೂವೊನ್ನಲ ನಮ್ಮ ಕರ್ತವ್ಯ ಪಣ್ಣೊಂದು ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ಇದ್ನೆಟ ವೀಡಿಯೋ ತೂಯಿನಂಚಿನ ನಿಕ್ಲೆಗ್ ಮಾತೆರೆಗ್ಲ ಉಡಲ್ ದಿಂಜಿನಂಚಿನ ಸೊಲ್ಮೆಲು. ನಿಕ್ಲ ಸಪೋರ್ಟ್ ಇಂಚನೆ ಉಪ್ಪಡ್ ನನಲಾತಿ ಎಡ್ಡೆ ಕಾನ್ಸೆಪ್ಟ್ ಕೊರ್ಪುನಂಚಿನ ಪ್ರಯತ್ನ ಮಲ್ಪುವ. ಅಂಚನೆ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ನಿಕ್ಲ ಫ್ರೆಂಡ್ಸ್ ನಕ್ಲೆಗ್ ಮಾತೆರೆಗ್ಲ ಶೇರ್ ಮನ್ಪುಲೆ. ಅಂಚನೆ ಮರಪಂದೆ ಕಮೆಂಟ್ ಮನ್ಪುಲೆ ನಿಕ್ಲ ಅಭಿಪ್ರಾಯ. ಎಂಕ್ಲೆಗ್ ಅವು ಮಸ್ತ್ ಎನ್ಕರೇಜ್ಮೆಂಟ್ ಕೊರ್ಪುಂಡು, ಅಂಚನೆ ಮಸ್ತ್ ಬೂಸ್ಟ್ ಕೊರ್ಪುಂಡು. ಆಯ್ನದ ಹತ್ರ ನಿಕ್ಲ ಅಭಿಪ್ರಾಯ ಅನಿಸಿಕೆ ಎಂಚನೆ ಇತ್ತಂಡಲ ಕಮೆಂಟ್ ಬಾಕ್ಸ್ ಬರ್ತದೆ, ಕಮೆಂಟ್ ಮನ್ಪುಲೆ. ಮಾತೆರೆಗ್ಲ ಸೊಲ್ಮೆಲು ನಮಸ್ಕಾರ. ನಿಕ್ಲ ಮೋಕೆದ ಸಂದೇಶ್ ಬೊಳ್ಳೂರು.